Hi everyone. Ini uncle onji bakery ಗೆ ಬೈತಾ. ಸ್ವಲ್ಪ ಸಿಟಿ ತ ನರಟು. Niveditha is back. Niveditha na bakery item ಬೈತಂಡು. ಮೂಲೊಂಜಿ ಕ್ಯಾಪೆಚಿನೋ ಆರ್ಡರ್ ಮಂದ. ಬಕ್ಕ ಒಂಜಿ ನೆಗದಾದೆ ಬನ್ಪುನಿ ಸ್ಟ್ರಾಬೆರಿ ತ. Strawberry paya. ಸ್ಟ್ರಾಬೆರಿ ಪಾಯ. ಬಕ್ಕ ಒಂಜಿ ದೋಸೆ ಉಂಡು ಚಾಕ್ಲೇಟ್ ತ. ಸ್ವೀಟ್ ದೋಸೆ. Niveditha full happy, batting ready. Enjoy taste it. I don't know. Super. ಜಾಸ್ತಿ ಸ್ವೀಟ್ ಇದೆಯಾ ಅದು ಸ್ಟ್ರಾಬೆರಿ ಫ್ರೆಶ್ ಅದೇ ಫ್ರೆಶ್ ಸ್ಟ್ರಾಬೆರಿ ಹಿಂಗೆ ಮಸ್ತ್ ಸಮಯದಿಂದ ಜಾಸ್ತಿ ಒಂದಿತ್ತು ತಿನ್ನಿ ಫೈನಲಿ ಕ್ರೀಮ್లో ఉండదు ఎడ్డండు టేస్ట్ ఫ్రెష్ స్ట్రాబెరీ అయితోటికి అందులో క్రీమ్లో ఉండదు ದೋಸೆ ದ ರೌಂಡ್ ಸ್ವೀಟ್ ದೋಸೆ ಚಾಕ್ಲೇಟ್ ದೋಸೆ ಚಾಕ್ಲೇಟ್ ದೋಸೆ ಎಡಂಡೆ ಗೋಧಿ ದೋಸೆಗೆ ಚಾಕ್ಲೇಟ್ ಮಾಡಿ ತಗೊಂಡು ಸೂಪರ್ ಉಂಟು ಟೇಸ್ಟ್ ಎಡ್ಡುಂಟು ದೋಸೆ ಯಾರಲ್ಲ ಫಸ್ಟ್ ಖಾಲಿ ತಿಂತೆ ಚಾಕ್ಲೇಟ್ ಒಟ್ಟಿಗೆ ತಿಂದಿದ್ದ ಕ್ಯಾಪೆಚಿನೋ ಎಂಜುಂಟು ಟೇಸ್ಟ್ ಎಡಂಡೆ ಸೂಪರ್ ಉಂಟು ಕ್ಯಾಪೆಚಿನೋ ಟ್ರೈ ಮಾಡಿ ಶೋಕುಂಡದೆ ಎಡ್ಡಾದುಂಡು ಟೇಸ್ಟ್ ಸೂಪರ್ ಆಯ್ತು ಮತ್ತೆ ಹಂಗೆ ಇಂದು ಬೇಕರಿ ಮುಲ್ಪ ಲೆಫ್ಟ್ ಸೈಡ್ ಇಲಾಯಸ್ ಉಂಡು ತುಲೆ ಇಲಾಯಸ್ ಮುಲ್ಪ 0.9 ಹೋಟೆಲ್ ಮುಲ್ಪ ಎದುರುಡು SNPC ಸ್ಟೇಷನ್ ಉಂಡು ಸಿಗ್ನಲ್ ಐತ ಕಾರ್ನರ್ ಉಂಡು ಫ್ರೆಂಚ್ ಫ್ರೈಸ್ ಇದೈಡು ಒಂದೊಂದು ಚಳಿ ರೌಂಡು ಬೆಚ್ಚ ಫ್ರೆಂಚ್ ಫ್ರೈಸ್ ಇತ್ತ ಮೂರು ಚಳಿತ ಸೀಸನ್ ಅದರಿಂದ ಅದೇ ಫ್ರೆಂಚ್ ಫ್ರೈಸ್ ಇದು ಇಷ್ಟನಾ ಫ್ರೆಂಚ್ ಫ್ರೈಸ್ ಇಷ್ಟನೇ ada apa pagi tinunda ada apa jadi tinunda baga kasta apa nih ya apa kanan
ಮುಲ್ಪದ ಒಂದು 500 ಫ್ರಾನ್ಸ್ ಸಿಫ ಒಂದೊಂದು ನಮೂನೆದ ಕಾಯಿನ್ ಉಂಡು, ಇನ್ನೊಂದು ನಮೂನೆದ ಕಾಯಿನ್ ಉಂಡು, ಒಂದೊಂದು ನಮೂನೆದ ಮೂಜಿ ನಮೂನೆದ ಕಾಯಿನ್ ಉಂಟು. ಇದರಲ್ಲಿ ನೇಟ್ ಪಿರಾವುಡು ಎಂಜಾಂಡದಲ್ಲಿ ಎಂಜಾಣ ಒಂಜಿ ಪಾಡ್ದೆರ್ ಅದ ಸಿಂಬಲ್ ಪಕ್ಕ ನೇತ ಪಿರಾವುಡು ನೇತ ಪಿರಾವುಡು ಮುಲ್ಪದ ಏರ ಅಜ್ಜೆರುಳ್ಳೇರು ಅಜ್ಜೆರತ್ತ ಆಫ್ರಿಕಾದ ಅಜ್ಜುಳ್ಳೇರು ಬಕ್ಕ ನೇಟ್ಲ ಆಫ್ರಿಕದ ಕೊಣ್ಣು ಎಂಕೆಲ್ನ ಫುಡ್ ಪೂರ ತಿಂದದಾಂಡು ಎಡ್ಡೆ ಇತ್ತೇನೆ. ಬಯ್ಯದ ಕಾಫಿ, ಬಯ್ಯದ ದೋಸೆ ಪೂರ ಉಂಡು. ಮುಲ್ಪ ಒಂಜಿ ಕ್ಯಾಪೆಚಿನೋಗು ಮುಲ್ಪದ 2,000 ಬಕ್ಕ ಒಂದು ಒಂಜಿ ಸ್ವೀಟ್ದ ಸ್ಟ್ರಾಬೆರಿದ ಐಕ್ 2,500 ಬಕ್ಕ ಒಂಜಿ ದೋಸೆಗೆ 1,500 ಬಕ್ಕ ಒಂಜಿ ಫ್ರೆಂಚ್ ಫ್ರೈಸಿಗೆ 1,500 ಒಟ್ಟಿಗೆ 7,500 ಉಂಟು ಮುಲ್ಪದ. ಇಂಡಿಯಾದ ಹೊರ್ಮೋನು ಪೆನ್ಪ ಒಂಜಿ ಅರೌಂಡ್ ಒಂಜಿ 1,000 ರುಪೀಸ್ ಆಗ ಮೂರು ಪೂರೆಲ್ಲ ಕಾಸ್ಟ್ಲಿ. ಯುರೋಪಡ್ ಸಣ್ಣ ಈಟ್ ರೇಟ್ ಈಚ್ ಅವ್ರು ಮಾತ್ರ ಕಂಡ ಹೊಟ್ಟೆ ರೇಟ್ ಪ್ರತಿ ಒಂಜಿ ಮುಲ್ಪ ಪೂರೆಲ್ಲ ತಿಕ್ಕೊಂಡು ಬರ್ಗರ್ಲ ಉಂಡು ಬಕ್ಕ ಇಂದು ಚಾಕೊಲೇಟ್ ಬಕ್ಕ ಇತ್ತೆತ್ತುಲು ಎಂಕಲ್ ದೆತೊನ್ನ ದೋಸೆ ಇದು ಸ್ವೀಟ್ ಇಂದುಲ ಸ್ವೀಟ್ ಐಕ್ ಮಾತ್ರ ಚಾಕ್ಲೇಟ್ ಪಾಡ್ದೇವೆ ಬಕ್ಕ ಒಂದು ಕ್ರಾಸಂಟ್ ಪೂರ ಕ್ರಾಸಂಟ್ ಬ್ರೆಡ್ ಮುಳ್ಳು ಕೇಕ್ ಉಂಟು ಸ್ವೀಟ್ ಪೂರ ಟೈಪ್ ಸ್ವೀಟ್ ಇತ್ತೆ ಎಂದು ದೆತೊಂದಿನ ಸ್ಟ್ರಾಬೆರಿ ಇತ್ತ ಇದು ಬೊಕ್ಕ ಎಂದೂಲ ಉಂಟು ಹನಿ ಪಾರ್ದು ಅವಲ ಉಂಟು ನೇತ ಹನಿ ಪಾರ್ದಿನ ಬೊಕ್ಕ ಮೂಲು ಬಿಸ್ಕೆಟ್ಸ್ ಉಂಟು ಪೂರ ಹಸಿದರೆ ಬ್ರೆಡ್ ಕಾಫಿ ಉಂಟು ಪೂರ ಉಂಟು ಜ್ಯೂಸು ಕಾಫಿ ಪೂರ ಸ್ವಲ್ಪ ಕೇಕ್ಲ ಉಂಟು ವೆರೈಟಿ ಇದೆ ಐಸ್ ಕ್ರೀಮ್ ಎಂಕೆಲ್ಲ ಫುಡ್ ಪೂರ ತಿಂದದಾಂಡು ಅಂಚೈತೆ ನಾನು ಡೈರೆಕ್ಟ್ ಇಲ್ಲ ಹೋಗ್ಬೋದು ಪಕ್ಕನಿಗ್ಲೇ ಎಂಕೆಲ್ನ ಎಲ್ಲಿಯ ವೀಡಿಯೋ ಇಷ್ಟ ಅನ್ನಂದಾಂಡ ಎಂಕೆಲ್ಲ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಪಕ್ಕ ಫೇಸ್ಬುಕ್ಕು ಇನ್ಸ್ಟಾಗ್ರಾಮ್ ಫಾಲೋ ಮಾಡ್ಕೊಳ್ಳಿ ಆಯ್ತಾ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾರ್ದಿತ್ತು. Okay, until then, bye bye.